ಹಾಯ್ ಹಲೋ ಮಾತೆರೆಗ್ಲ ನಮಸ್ಕಾರ. ಇನಿ ಕುಡ್ಲ ಬತ್ತಿತ್ತೆ ಅಂಚ ಉಂದೊಂಜಿ ಕಾಟ್ಲ ಮೀನುನ್ ಕನತಿತ್ತೆ ಎಂಕುಲು. ಅವೆನ್ ಅಲ್ಪನೆ ಮಲ್ಪದ್ಲ ಕನತ. ದಯಪಂಡ ಇಲ್ಲಾಡ್ ಮಲ್ಪರೆ ಒಂಚೂರು ಐತ ಮಂಡೆ ಪೂರ ಗೆಪ್ಪೆರೆಗ್ ಪೊಕ್ಕಡೆ ದಾದಿಕ್ ಇಲ್ಲಾಡ್ ಪೂರ ಮಲ್ಪುಂಡು ಪಂಡ್ ಅಲ್ಪನೆ ಮಲ್ಪಯ. ಒಂತೆ ಟೈಮ್‌ಲ ಸೇವ್ ಆಪುಂಡು ಪಂಡಿದ್. ಬೊಕ ಎದಾಲ ಎಲ್ಲಡೆ ಮಲ್ಪುನ ವೀಡಿಯೋ ತೋಜಂಡ ಮೊಲೆಗೆ ಒಂಜಿ ಗೊತ್ತಿಪ್ಪುನಂದು ಪೂರ ಎನ್ನೆರ್ ವೀಡಿಯೋಡು. ಅಂಚ ಅದ್ ಅಲ್ಪನೆ ಮಲ್ಪದ ಒಂಜಿ ಕಂತೆನಿ. ಉಂದೆನ್ ಶೋಕುಡು ಒಂಜಿ ಸಾರು ಮಲ್ಪುಗ ಮೀನ್‌ದ ಏಂಚ ಮಲ್ಪುನೊಂದು ಇನ್ನಿತ ವೀಡಿಯೋಡ್ ತೂಕ. ಉಂದೆನ್ ಫ್ರೈಲ ಮಲ್ಪೊಲಿ ಕಾಟ್ಲ ಫಿಶ್ ಪನ್ಪೆರ್ ನೆಕ್. ಉಂದೆನ್ ತೂಕ ವಾರೈತಿಡ್ ಸುಲಭ ವಿಧಾನಡ್ ಮಲ್ಪುನು ತುಲೆ ಮುಲ್ಪ. ಈತ್ ಪೀಸ್ ಸಿಕ್ಕುದನ್ ನಮಕ್ ಒಂದು 2 kg ಒಂತೆ ಜಾಸ್ತಿ ಏತ್ತನ್ ಮೀನ್. ಅಂಚ ಸ್ಲೈಸ್ ಮಲ್ಪದೆ ಕಂತಿನಿ ಯಾನ್. ತೂವೊಲಿ ಇತ್ತೆ ನೆಕ್ ಒಂತೆ ಉಪ್ಪುಲ ಐ ಬುಕ್ಕ ಒಂಚೂರು ಮಂಜೊಲ್ಲ ಪಾಡ್ದ್ ಒಂಜಿ ಅರ್ಧ ಗಂಟೆ ಇಂಚೆನೆ ದೀವೊಡು ಉಂದೆನ್. ಒಂತೆ ಒಯ್ತೊನಡೊಂದು ಪುರಲ್ ಇಜ್ಜಿ ಅಂಡಲ ಪುರಲ್ ಪೂರ ಒಂತೆ ಇತ್ತುಂಡ ಪಾಡ್ ಪಂಡ್‌ದ್ ಒಂಜಿ ಅರ್ಧ ಗಂಟೆ ಇಂಚೆನೆ ದೀದ್ ಬುಡ್ಕ. ಐ ಬೊಕ ನೆಕ್ ಮಸಾಲ ಜೆಪ್ಪುಂಡ ಎಂಚಾನ್ ತೂಕ ಎಂಚಿನ ಮಾತ ದೆತೊಂದೆಂದ್. ಮುಲ್ಪ ಇರುವ ಉದ್ದ ಮುಂಚಿದಾದ್ ದೆತೊಂದೆ ದಯಪಂಡ ಒಂದು ಮೀನ್ ಒಂತೆ ಚಪ್ಪೆ ಎಣ್ಣೆಡ್‌ದ್ ಈತ್ ಬೋಡ್ ಹಾಕುದು. 2 ಟೇಬಲ್ ಸ್ಪೂನ್ ಕೊತ್ತಂಬರಿ, 1 ಟೇಬಲ್ ಸ್ಪೂನ್ ಜೀರಿಗೆ, ಅಂಚೆನೆ 1 ಟೇಬಲ್ ಸ್ಪೂನ್ ಇಂಚಿನ ಎಡ್ಡೆ ಮುಂಚಿ ಒಂಚೂರು ಓಮ ಬೊಕ ಒಂಜಿ 1/4 ಟೇಬಲ್ ಸ್ಪೂನ್ ದಾತಿಯಾನ್ ಮೆತ್ತೆ ಪಾಡ್ದ್ ಸಮ ಪೊತ್ತೊಂದುಲ್ಲೆ. ಮುಲ್ಪ ದಾಸಮಿ ಪಾಡೊಂದುಜಿ ನೆಕ್ಯಾನ್. ಅಂಚನೆ ಒಂಜಿ ಎಲ್ಯ ನೀರುಳ್ಳಿಲ ಒಂಜಿ ಎಲ್ಯ ಕಪ್ಪು ದಾತ್ ತಾರೆ ಒಂಜಿ ಅರ್ಧ ಕಪ್ಪು ದಾತ ಅವು ಎಲ್ಯ ಗಡಿತ್ತಾತ್ ಆತೆನ್ ಪಾಡ್ದ್ ಸಮ ಪೊತ್ತೊಂದುಲ್ಲೆ. ಐ ಬೊಕ ಮೂಲು ಪುಳಿ ಒಂಚೂರು ದೆತೊಂದೆನ್ ಒಂಜಿ ಲಿಂಬೆ ಪುಳಿ ಇತ್ತಾತ್ ಸೈಜ್ ದಾತ್ ಪುಳಿ ಜಾಸ್ತಿಲ ದೆತೊನೊಲಿ ಈತೆ ಯಾವೊಂದು ಪಂಡ ಮಸ್ತ್ ಒಂತೆ ದೆತೊಂಡ ಚಪ್ಪೆ ಆಪುಂಡು ಮೀನ್‌ದ ಕಚ್ಪು ಅಂಚಾದ್. ಆಮೇಲೆ ನೈಸ್ ಆದ್ ಪೇಸ್ಟ್ ಮಲ್ತ್ ಪತ್ತೊಂಬತ್ತುದು ಮುಲ್ಪ ಯಾನ್ ಒಂಜಿ ಬಾಜನಗ ಒಂತೆ ಎಣ್ಣೆಲ 2 ಟೇಬಲ್ ಸ್ಪೂನ್ ದಾತ್ ಅಂಚನೆ ಒಂತೆ ಬೇವಿರೆ ಪಾಡೊಂದೆ. ಬೊರ್ಚಿಂಡ ಸ್ಕಿಪ್‌ಲ ಮಲ್ಪೊಲಿ ಬೇವಿರೆನ್. ಅಂಚನೆ ಮುಲ್ಪ ಒಂಜಿ ಟೊಮೆಟೊ ಒಂಜಿ ನೀರುಳ್ಳಿ ಒಂಜಿ 2 ಕಾಯಿ ಮುಂಚಿನ್ ಪಾಡ್ದ್ ಸಮ ಫ್ರೈ ಮಲ್ತೊಂದುಲ್ಲೆ. ಉಂದು ಬೇಗನೆ ಆಪುಂಡು ಕಜಿಪ್ಪು. ಅಂಚನೆ ಒಂತೆ ಮಂಜೊಲ್ದ ಪುಡಿಲ ಪಾಡೊಂದುಲ್ಲೆ. ಎಕಡ್ಲ ನಮ ಅಲ್ಪ ತಾಗ ದೀತ ಮುಲ್ಪಲ ಒಂಚೂರು ಪಾಡಂಡಾಂಡ್ ಪುರಲ್ ಪೂರ ದಾಲ ಉಪ್ಪುಜಿ ಕಜಿಪ್ಪುಡು. ಅಂಚನೆ ನಮಕ್ ರುಚಿಗೆ ಏತ್ ಬೋಡಾತ್ ಉಪ್ಪುಲ್ನ ಪಾಡೊಂದು ಸಮ ಫ್ರೈ ಮಲ್ಪುಗ. ಮೂಲು ದುಂಬೆ ಉಪ್ಪು ದಯ ಪಾಡೊಂದು ಪಂಡ ನೀರುಳ್ಳಿ ಪೂರ ಬೇಗ ಬಾಡೊಂದು ಪಂಡದ್. ಅಂಚನೆ ಕಡೆ ದೀತಿನ ಅಂಚಿನ ಮಸಾಲೆನ್ಲ ನೆಕ್ಕೆ ಸೇರ್ಸದ್ ಏತ್ ನೀರ್ ಬೋಡಾತ್ ಪಾಡೊಂಡಾಂಡ್ ಯಾನ್ ಮುಲ್ಪ ಹದೋಟೆ ಪಾಡೊಂದೆ ಮಸ್ತ್ ನೀರ್ ಮಲ್ದೆಜಿಂದು ಕಜಿಪ್ಪು ದಪ್ಪಡೆ ದೀವೊಂದೆ. ದಯಪಂಡ ಉಂದು ಗಸಿ ಗಸಿ ತೆಲಗ ದೀವೊಡು ರೆಸ ಮಲ್ಪರೆ ಆಪುಜಿ ನೆತ್ತ ಬೇತೆ ಮೀನ್‌ದಲಕ ದಪ್ಪನೆ ದೀತೆ ಯಾನ್ ಮುಲ್ಪ. ಮಲ್ಪೊಲಿ ಯಾನ್ ಮುಲ್ಪ ಮಲ್ತುದುಜಿ ಮಸ್ತ್ ರೇಸ ಒಂತೆ ಗಸಿಯೆ ದೀತೆ ಯಾನ್. ಉಂದೊಂತೆ ಕೊದ್ಯಡ್ ಸಮ ತುಲೆ ಮುಲ್ಪ ಕೊದ್ಯೊಂಬತ್ತುಂಡು. ಅಂಚನೆ ನಮ ದೆಗ್ ದೀತಿನ ಅಂಚಿನ ಮೀನ್‌ದ ಪೀಸನ್ಲ ಪಾಡೊಲಿ. ಕೆಲವೆರ್ ಬಜ್ಜಿ ಮಸಾಲೆ ಜತದ್ಲ ಮಲ್ಪುವೆರ್ ಇಂಚ ಮೀನ್‌ದ ಕಚ್ಪು. ಯಾನ್ ಮುಲ್ಪ ಮಲ್ಪುಜಿ ಯಾನ್ ಪ್ರತಿ ಒಂಜಿಲ ಪೊತ್ತುದೆ ಮಲ್ಪುನು ಬಜ್ಜಿ ಮಸಾಲೆಡ್ ಪಾಡುಜಿ ಯಾನ್. ಐಕ್ ಬೋಡಾದ್ ಡೈಲಿ ಫ್ರೈ ಮಲ್ಪುನು ಯಾನ್ ಮಸಾಲೆಲೆನ್. ತುಲೆ ಒಂದ್ ಈತೆ ಮೀನ್ ಒಂಜಿ ಹದ ಉರಿಟ್ ಒಂಜಿ 5 ನಿಮಿಷ ಅಂಡಲ ಬೇಯ್ಯೊಡು. ಇಂಚೆನೆ ದೀಕ ಬೇಯ್ಯರೆಗ್. ಒಂಚೂರು ಬಾಯಿ ಮುಚ್ಚಿದ್ ದೀಂಡಲ ಆಪುಂಡು ಒಂಜಿ 5 ನಿಮಿಷ ಬೇಯ್ಯೊಡು ಇಂಚೆನೆ ನಿದಾನ ಉರಿಟ್. ಬೊಕ ಮಸ್ತ್ ತೂಲ ಆಯರೆ ಬಲ್ಲಿ ಹದಾಟ್ ಬೇಯ್ಯರೆ ಬುಡೊಡು. ಒಂಜಿ 5 ನಿಮಿಷ ಇಂಚೆನೆ ದೀಕ. ಇತ್ತೆ ತುಲೆ 5 ನಿಮಿಷ ಆಂಡ್ ಮೀನ್ ಲಾಯ್ಕ ಅರೆಪ್ಲ ಕೊದ್ದಿದ್ ಒಯ್ತೊಂದುಂಡು ತುಲೆ ಮೀನುಲ ಎಡ್ಡೆ ಬೇಯ್ದುಂಡುಲ. ಮೂಲು ಒಂತೆ ಜಾಗ್ರತೆಡ್ ದೆಪ್ಪುಡು ಇಜಿಂಡ ಪೊಡಿ ಪೊಡಿ ಆವು ಮೀನು ಒಂತೆ ಸ್ಮೂತ್‌ಲೊಂದು ಮೀನ್ ತುಲೆ ಕರೆಕ್ಟ್ ಆದ್ ಬೇಯ್ದಿನ ಐಕ್ ಬೋಡಾದ್ ಕೈಲ್ ಪಾಡಂದೆ ನಮ 5 ನಿಮಿಷ ಅಂಚೆನೆ ಬುಡೊಡು ಮೆಲ್ಲಡ್ ಕೊದ್ಯರೆಗ್. ಬೊಕ್ಕ ಶೋಕುಡೆ ಒಯ್ತೊನುಂಡು ಆಂಡ ಪಗ ಪಗ ತಿಂಡ್ರೆ ಆಪುಜಿ ಒಂಜಿ ಅರ್ಧ ಗಂಟೆ ಆಂಡಲ ಒಯ್ತೊನೊಡು ಲಾಯ್ಕಾದ್. ಇತ್ತೆ ಉಂದು ಕಜ್ಜಿ ಪಾತೆನೆ ನಮ ದೆತ್ತೊನುಗ. ತೂವೆರೆ ನಿಕುಲು ಕಾಟ್ಲ ಮೀನ್‌ದ ಫ್ರೈಲ ಮಲ್ಪೊಲಿ ಮಸಾಲ ಫ್ರೈ ತವಾ ಫ್ರೈ ಪೂರ ಅಂಚೆನೆ ಕಜಿಪ್ಪುಲ ಶೋಕು ಆಪುಂಡು. ತಾರಾಯಿ ಪಾಡಂದೆಲ ಒಂತೆ ತಾರಾಯಿ ಪಾಡ್ದಲ ಪುಳಿ ಮುಂಚಿ ಟೈಪ್‌ಲ ಮಲ್ಪೊಲಿ ವಾ ಟೈಪ್‌ಲ ಉಂದು ಕಜಿಪ್ಪು ಮಸ್ತ್ ಈಸಿ ಆದ್ ನಮಕ್ ಮಲ್ಪೊಲಿ ಪಂಡಿತ್. ಇನ್ನಿತ ವೀಡಿಯೋ ನೀಡೆಗ್ ಎಂಡ್ ಮಂತೊಂದುಲ್ಲೆ. ದುಂಬದ ವೀಡಿಯೋ ದೊಟ್ಟುಗು ನಿಕಲ್ನೊಟ್ಟುಗು ತಿಕ್ಕುವೆ. ವೀಡಿಯೋ ಲೈಕ್ ಆಂಡ ವೀಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಮಾತೆರೆಗ್ಲ ಸೊಲ್ಮೇಲು.